ಆ್ಯನಿವರ್ಸರಿ ಅನ್ನು ಸೆಲೆಬ್ರೇಟ್ ಮಾಡ್ಬೋದು ಬಂದಿಲ್ಲ. ಯೂಟ್ಯೂಬ್ ಚಾನಲ್ ಇನಿ ಬರ್ತದೆ ಸಂಡೇ ವ್ಲಾಗ್ನ ಮಲ್ತೊಂದುಲ್ಲ ಇನಿ ಕೋಡೆನ ಬಿಗ್ ಬಾಸ್ ಏರ್ಪೋಪೆರಿ ಇಂಚಿನ ಪಂದು ತೂದು ಪತ್ತರಿಗೆ ಜೈದೀನಿ ಏಪಲ ಹತ್ತು ಲೇಟ್ ಜನ ಬಿಗ್ ಬಾಸ್ ಕೋಡೆ ಇಂಟ್ರೆಸ್ಟ್ ಅನ್ನೋದನ್ನು ತೂಕ ಏರ್ಪೋಪೆರು ಬಂದು ಐಡ್ ಬೊಕ್ಕ ಎಡಿಟ್ ಮಲ್ಬರೋಂಥ ಬಾಕಿ ಇತ್ತು ನಂಚೆ ಫೋನ್ ಎಡಿಟ್ ಮಲ್ತೊಂದಿತ್ತೆ ಅಂಚೆ ಪನಕ 11:45 ಮೋಸ್ಟ್ಲಿ ಪದಡಾತು ನಂದು ಅಂಚೆ ಇನ್ನು ಸಂಡೆ ಅಂಚ ಕೂಡ ಎಡಿಟ್ ಮಲ್ದಿಲ್ಲ ರಾತ್ರಿ ಇಜ್ಜಿನ ಸಂಡೇ ಇಜ್ಜಿನ ಏನು ಎಡಿಟ್ ಮಲ್ತೊಂದಿತ್ತೀಜಿ ಇನ್ನಿಲ್ಲ ಅಕ್ಕನಾಗ 7 ಟೈಮ್ ನಮ್ಮ ಮಾಮಿ ಪೂರ ಬೇಲೆ ಪೂರ ಮಲ್ದಿತ್ತೀರು ಪಂಡ ಪಿದಾಯ್ತು ಬೇಲೆ ಪೂರ ಮುಗಿದಿಲ್ಲ. ಸೊ ನಾನು ಇಲ್ಲ ಉಲೈ ಬೇಲೆ ಇಂಪುಂಡು ಪಂಡ ಏರ್ಲ ಲಕ್ಕದಿ ಚಿಂದ ಉಲೈದ ಬೇಲೆ ಅಪ್ಪುಜಿ ಅಂಚ ಪೂರ ಜೆಸೊಂದೇರಿತ್ತೆ. ನೆಕ್ಸ್ಟ್ ಇತ್ತೆ ಏನು ತಿಂಡಿ ಮಲ್ಪೋಡು ಬೊಕ್ಕ ಇನ ಪಂಡ ಅರೆಗಿನಿ ಹುಷಾರಾದೊಂಜಿ ಎಲ್ಲೆಡು ಮದಿನ ಆತಂಡು ಅಂಚೆ ಇನ್ನು ಅರೆಗೆ ಬಲಸರ ಮತ್ತೊಂಡು ಕೋರಿ ಮೀನು ಪೂರ ಪುಂಡಿ ಮತ್ತು ಮಲ್ಪರುಂಡು. ಸೊ ಆ ವ್ಲಾಗ್ ನಾನು ಶೇರ್ ಮಲ್ಪ ಏತ್ ಕ್ಯಾಪ್ಚರ್ ಮಲ್ಪರ ಅಪ್ಪನ ಗೊತ್ತುಚ್ಚಿ ಪಂಡ ನೀನು ಒಂದು ಬ್ಯುಸಿ ಒಂದು ಮಲ್ಪನ ಹಿಟ್ಟು ಬಟ್ ಬೇತ ಮೆರಡ ವೀಡಿಯೋ ಮಲ್ಪವೆ. ಸೊ ಏತ್ ಕ್ಯಾಪ್ಚರ್ ಮಲ್ಪೇರು ತೂಕ ಪೂರೆಲ್ಲ ಶೇರ್ ಮಲ್ಪರ ಆಪುಜಿ ಬಟ್ ಶೇರ್ ಮಲ್ಪನತ್ತು ಮಲ್ಪ ಬಟ್ ಎಂಕ್ ಯಾನದೇ ವೀಡಿಯೋ ಮಲ್ಪರ ಪೋರೆ ಆಪುಜಿ ದಾಯಪಂಡ ಯಾನ್ ವೀಡಿಯೋ ಮಂತೊಂದು ಕುಲ್ಲೋಣ ಎಂಕ ಬೇಲೆ ಆಪುಜಿ ಬೊಕ್ಕ ಕೈಪುದ ಮತ ವೀಡಿಯೋ ಏನು ಮಲ್ತೊಂದು ಕುಲ್ಲುಂಡ ಒಂಜ ತುಂಚೆ ಎಂಕ ಆಪುಣಿ ಈನಂಡಲ ಖಾರ ಕಮ್ಮಿ ಅಂಡು ಉಪ್ಪು ಕಮ್ಮಿ ಆಪುಣು ಅಂಡಲ ಈನಂಡಲ ಮದತು ಕೊಡ್ಪೆ ಈ ವಿಡಿಯೋದ ಜ್ಞಾನ ಇಪ್ಪುವೇದ ಅಂಚಾದ. ಸೊ ಕಂಡೆ ಸೋನುಲ್ಲ ಇಜ್ಜೋಳು ಕಟ್ಟಬಾಡ್ಗ ಬಂಡು ಈಗ ಪೋತೆಲು ಕಂಡೆ ನಮ್ಮ ಸೋನಿಜ್ಜಲು ರೂಬಿತುಲೆ ಮರ್ಲೆಲೆ ಕಾಪುನಲ್ಲಿ ಒಟ್ಟಿಗೆ ಅಲಿತ್ತೆ ನಾನು ಗೊಬ್ಬಂದು ಪುರ ಲಾಯ್ಕ್ ಮಲ್ತಿ ಇಪ್ಪೋಳು ಬಲ ಸೋನು ಬಲ ಬಲ್ಲೆ ಅಲ್ಲ ಬತ್ತ ಪೋಪು ಜಲ್ಗಾಯಿ ಸೀತೆ ಬಕ್ಕ ಬರಪಲ್ಲಿಲ್ಲಾಗ ಲೆತ್ತನ ಪಿರಾರ್ಪೋಳು ಒನಿಮಾ ಒನಿಯೇ ಚುನಿಮ ಒಲ್ಲಲ್ಲ ಅವು ರೋಡುಡು ಇಪ್ಪುನಗನೇ ಪೊರ್ಲಿತ್ತುಂಡು ಅಲ್ಲಿತ್ತದು ಶೈನ್ಲಿಲ್ಲಕ್ಕಂತವು ಮಸ್ತ್ ಬಚ್ಚಿಂಡು ಬಂಜಿಗೆ ತಿನ್ಪುಜಿ ಇಲ್ಲಾಡು ಮಾತೆ ಈ ನನ್ಗೆ ಗೊತ್ತಿಚ್ಚು ಪಂಡ ಅವಳು ಮೀನು ಅಂತ ಪಾಡೊಂದು ಇತ್ತೆ ನಮ್ಮ ನಂಚ ಪುಡ್ಕೆನೆ ಇತ್ತೆ ನೆಟೆ ಪತ್ತು ತೂನಾಗ ಮಸ್ತ್ ಬಚ್ಚಿ ಬೊತ್ತುಂಡು ಅವು ಪಂಡ ಬುಡಿ ಅನ್ನಾಗ ನಮ ಕಿಂಚನ್ಸುಂಡು ಸಪೂರ ಪಾಪ ಏರೋ ಬಿಡ್ತಿರತ್ತ ರೋಡು ಅಂಚ ಬಲನ್ಸುಂಡು ಐಕ್ಲೆ ಸರ್ಪ ಮೊಳ್ತುನಾಗ ಅವು ಬಚ್ಚಿಟ್ಟು ಬೊತ್ತು ಅವು ಅಪ್ಪೆನೊಟ್ಟು ಬರೀತದ ಅವಳು ಹುಡ್ಕೆನೆ ಇತ್ತೆ ನನ್ನ ನಮ್ಮಲ್ಲಿ ಸತ್ತ ತಪ್ಪು ಮಲ್ತ. ಸೊ ನನಗೆ ಬೊಕ್ಕ ವ್ಲಾಗ್ನ ಕಂಟಿನ್ಯೂ ಫಸ್ಟ್ ತಿಂಡಿ ಮಲ್ಪೋಡು ಲೇಟ್ ಅಂಡ್ ಸೊ ತಿಂಡಿ ಮಲ್ಪೆ ನನಗೆ ಹೋಗೋದಕ್ಕೆ ಓಕೆ ಶೋನ ಮೌಲಲ್ಲ ಶೋನ ನೋಡೋದು ಹೆಂಗೆ ನಂಗೆ ಮತ್ತೆ ಗಲೀಜು ಮತ್ತೆ ಬಲ ಬಿಡ ಪಿಡ ಮೋದಿ ನನ್ನ ಕಲಿ ಪೂರ ಗಲೀಜು ಅಂತೀಪಲ್ಲ ಕಾಂಡೆ ಮಾತೇನಿಲ್ಲಡ್ಲ ಇಪ್ಪುನ ಮಂಡಿ ಬೆಚ್ಚ ಪಂಡ ಈನ ತಿಂಡಿ ಮಲ್ಪುನ ಪಂದ್ ಇಂಕಲಿಲ್ಲಡ್ಲ ಆತೆ ಮಂಡ ಬೆಚ್ಚ ಆಪುನ ಇಂಕ ದಿನೋಲ ಈನ ತಿಂಡಿ ಮಲ್ಪುನ ಪಂದ್ ಅಂಚ ಅದು ಎಂಕುಲು ಈನಲ ಕನದಿತ್ತಿಜ ರಾತ್ರಿ ಯೋಚನೆಲ ಮಲ್ದಿಜ ಡಿಸ್ಕಷನ್ಲ ಮಲ್ದಿಜ ಈನ ತಿಂಡಿ ಮಲ್ಪುನ ಪಂದ್ ಅಂಚದು ಪಂಡ ಸಂಡೆ ಆತ ಮಸ್ತ್ ಬೇಲೆ ಇತ್ತನ ಮೇಲೆ ಗಿನಿ ಬಲಸರ ಮಾತಾತ ಅಂಚದ ಐತ ಬಗ್ಗೆ ಮಾತ್ರ ಯೋಚನೆ ಮಾಡ್ತಾ ತಿಂಡಿದ ಬಗ್ಗೆ ದಾಲ ಯೋಚನೆ ಮಂತಿತ್ತಿಜ್ಜ. ನೆಕ್ಸ್ಟ್ ಸಜ್ಜಿಗೆ ಮಲ್ಪೊಡು ಇತ್ತನ ಇಲ್ಲಡು ಸಜ್ಜಿಗೆ ಮಾತ್ರ ಅಂಚಾದು ಮೊರಣಿಯನ್ನ ಮೈದುನ ಸೇಮಿಗೆ ಪತ್ತಾಲ ಪಂಡ ಒಂದು ರವೆ 75. ಸೊ ಅಂಚಾದು ಏನು ಮಲ್ಪುನು ವೇಸ್ಟ್ ಮಲ್ಪರ ಆಪುಜಿ ಅಂಚಾದು ಅವೇನು ಮಲ್ತೊಂದಿತ್ತ. ನೆಕ್ಸ್ಟ್ ಮೂಲ್ತೋನಾಗ ಎನ್ನ ಸ್ಟಿಕ್ಕೇ ತುಂಡಾಂಡು ಇಂಕ ಮಂಡು ಬೆಚ್ಚಾಂಡು ಆಲ್ರೆಡಿ ಮೈಕಿಜ್ಜಿ ಬಂದು ಇಪ್ಪುನ ಟೆನ್ಷನ್ ಅಡು ಎನ್ನ ಸ್ಟಿಕ್ಕೆಲ್ಲ ತುಂಡಾಂಡು ಆಲ್ರೆಡಿ ಯಾನೇ ಅವು ಮಸ್ತ್ ಸರ್ಕಸ್ ಮಲ್ತೊಂದಿತ್ತ ಅಂಚಾದು ಅವೇ ಕಟ್ಟಾಂಡೆ ಆಯಿತು ಒಂಜಿ ಕಾರೆಂತ ಪೋದಿತ್ತುಂಡು ಇತ್ತನಲ್ಲ ಇತ್ತ ಪೋಂಡು. ನೆಕ್ಸ್ಟ್ ಮೂಲು ಯಾನ್ ವೀಡಿಯೋ ಮಲ್ಪುನಗ ಸ್ಟಿಕ್ದ ಯೋಚನೆ ಮಲ್ಪರ ಪೋದು ನೆಟೆ ಎನ್ನ ಸಾಚಿಮೆ ಅಂಚನೆ ಒಂದು ಪೂರ ಕರಂಚಿ ಪೋಂಡು ಅಂತೆ. ನೆಕ್ಸ್ಟ್ ಸಜ್ಜಿಗೆ ಆಂಡ ಅಂತು ಇಂತು ಒಂದು ಚಿಕನ್ ಸುಕ್ಕ ಗ್ರೀನ್ ಚಿಕನ್ ಮಸಾಲ ಮಲ್ತೊಂದುಲ್ಲ ಯಪ್ಪ ವೆಜ್ಜಿದ ಕುಲಿ ಇಟ್ಟಂಡ ಈ ಎಪಿಸೋಡು ಅಂತ ಸ್ಕಿಪ್ ಮಲ್ಪಲೆ ಇರೆಗ್ಲ ಬೇಜಾರು ಮಲ್ಪನ ಉದ್ದೇಶ ಇಡತ್ತೆ. ಸೊ ಎಂಕುಲು ಈನ ಪೂರ ಮಲ್ದ ಅವೇನು ಶೇರ್ ಮಲ್ದೊಂದುಲ್ಲ ಆತೆ ವೆಜ್ಜಿದ ಕುಲಿತ್ತಂಡ ಒಂದೇನು ಸ್ಕಿಪ್ ಮಲ್ತದು ದುಂಬುದ ವೀಡಿಯೋನ ತೂಲೆ ಓಕೆನಾ.
ಸೊ ಈನಾತನ ಪಂಡ ಇಂಕ್ ವೀಡಿಯೋ ಮಲ್ಪರೆಗೆ ಆಯ್ಜಿ ಪಂಡ ಬೇಲೆ ಸುಮಾರು ಇಪ್ಪುಂಡತ್ತ ಅಂಚಾದ್ ನೆಟೆ ಚಿಕನ್ ಗ್ರೀನ್ ಮಸಾಲ ಅಂಚನೆ ಬೂತಾಯಿದ ಕೈಪು ನೆಕ್ಸ್ಟ್ ಮೂಲು ವೆಜ್ದ ಕೈಪು ಅಂಚನೆ ನುಪ್ಪು ಪುಂಡಿ ನೆಂಪುರ ಮಲ್ಪನಾಗ ಸಾಕಂಡು ಗೈಸ್ ವೆಲ್ಕಮ್ ಬ್ಯಾಕ್ ಗುಡ್ ಈವ್ನಿಂಗ್ ಯಾನು ಇನ್ನು ವೀಡಿಯೋ ಮಲ್ಪಡ ನಿಂದಿತ್ತ ಸಾರಿ ಏನು ವೀಡಿಯೋ ಮಲ್ಪರ ಆಯ್ಜಿ ದೇಕ್ ಪಂಡ మీరు ಮೊಬೈಲ್ ಕೊಂದಿತ್ತಿರು ಇತ್ತೆ ಕನಪೆ ಪಂದು ಮೀಟಿಂಗ್ ಪೋದಿತ್ತೆರು ಸೊ ಬತ್ತಿನಾರು ಪತ್ತೇನೆ ಇಜ್ಜಿ ಒಂಜಿ ಗಂಟೆ ಮುಟ್ಟ ಬೊಯ್ದನೆ ಇಜ್ಜಂಡು ಅಂಚಾದ್ ಗೊಂಬ ಹಾಕೊಂಡು ಅಂಚಾದ್ ವೀಡಿಯೋ ಮನ್ಪರ ಇಜ್ಜೆಂಕ್ ಸೊ ಏನಪ್ಪರ ರೆಸಿಪಿ ಮಂದೆ ಅವು ನಿಗಳೊಟ್ಟಿಗೆ ಶೇರ್ ಮನ್ಪುವೆ ಎಡ್ಬೊಕ್ಕ ಅಪುರ ರೆಸಿಪಿ ಮುಗಿನಾಗ ನಿಂಕು 2 ಗಂಟೆ ಮುಟ್ಟ ಆತಲು ಪಂಡ ಮಾಮಿ ಮತ್ತು ಗ್ರೂಪ್ ಓದಿತ್ತಿರು ಅಂಚ ಒರ್ತಿ ಮಲ್ಪೊಡಂದು ಪೂರಲ A to Z ಕ್ಲೀನಿಂಗ್ ಪತ್ತಿನ ಮೀನು ಅವಳ ಕಿನಿ ಬೂತಾಯಿ ಕಂದಿತ್ತೀರ ಅವೇನು ಕ್ಲೀನ್ ಮಲ್ಪನಾಗನೇ ಮಸ್ತ್ ಪುರ್ತಾಪು ಮಲ್ಲ ಮೀನು ಅಂಡಲ ಎಂಚಂದಲ ಕ್ಲೀನ್ ಮಲ್ಪೊಲಿ ಬಟ್ ಈ ಕಿನಿ ಮೀನಿನ ಅವಳ ಬೂತಾಯಿನ ಆಯ್ತಾ ಬುಡಸ್ ಮತ್ತು ತಿಪ್ಪರ ಮಸ್ತ್ ಪುರ್ತಾಪುನದ ಸೊ ಒಂದೇ ಮಸ್ತ್ ಪುರ್ತಾಯಿನಿ ಬೊಕ್ಕ ಸಾಮಾನು ಮತ್ತು ಕನ್ನನಾಗನೇ 15 ಗಂಟೆ ಆತಲು ಸೊ ಬೇಗ ಕಂದಿತ್ತೋಡೆ ಒಂಜಿ 1 ಗಂಟೆ ಪೊರ್ತುಕ್ ಸ್ಟಾರ್ಟ್ ಮಂದಿತ್ತೋಡೆ ಇಂಕೊಂಜಿ 1 ಗಂಟೆ ಮುಟ್ಟ ಕಂಪ್ಲೀಟ್ ಆತು ಅಂಡದಾದ ಮಲ್ಪನು ಕನ್ನನಾಗನೇ 15 ಗಂಟೆ ಆದಿತ್ತಂಡು ಅಂಚೆ ಎನ್ನ ಪೂರ ಬೇಲೆ ಮುಗಿನಾಗ 2 ಗಂಟೆ ಆತಂಡು ಸೊ ಬಲಸದನ ಪೂರ ನಾನು ಬಲಸುಡು ಸೊ ನಮ್ಮ ಬೇತ ಕೈಪ್ ಮಂದಿತ್ತ ಅವನಸ್ ಮನ್ಪರಿಗು ಅವು ಬೇತ ಪೂರ ಅಂಚನೆ ತಿತ್ತೀತ ಬಲಸರಿ ಮತ್ತು ಸೊ ಈವ್ನಿಂಗ್ ಬಲಸರಿ 6 ಗಂಟೆಗೆ ಬಲಸುದು ಅವಿನಿಗಳೊಟ್ಟು ನಾನು ಶೇರ್ ಮಲ್ಪೆ ಸದ್ಯಕ್ಕೆ ರೆಸಿಪಿನ ಮತ್ತೆ ಶೇರ್ ಮಲ್ಪರ ಐಜಿ ಮೊಬೈಲ್ ಆಡ್ಕೊಳೋದಿತ್ತೀರಿ ಡೆಫಿನೆಟ್ಲಿ ನಾನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೇದೆ ಐನತ್ತು ಬೇಗ 10K ಸಬ್ಸ್ಕ್ರೈಬರ್ಸ್ ಮಲ್ಪಲೆ 10K ಸಬ್ಸ್ಕ್ರೈಬ್ ಮಲ್ತಂಡ ಒಂಜಿ ಸ್ಪೆಷಲ್ ಪ್ಲೇಸ್ ನಾನು ಸೆಲೆಬ್ರೇಟ್ ಮಲ್ಪೊಡು ಉಲ್ಲೆ ದಾಯಕ್ ಪಂಡ ಬೇತಕಲ್ನ ವಿಶಿಪ್ ಲೆಕ್ಕ ಓವ ಒಂಜಿ ಫಾರಿನ್ ಪೋದು ಅಂಚನೆ ಮನಾಲಿ ಪೋದು ಗೋವಾ ಪೋದು ಅಂಚಿನ ಪ್ಲೇಸ್ ಮತ್ತೆ ಏನು ಸೆಲೆಬ್ರೇಟ್ ಮಲ್ಪುನ ಪಂದಿ ಅನಾಸಿ ಇಜ್ಜಿಂಕ್ ಯಾನೊಂಜಿ ಸ್ಪೆಷಲ್ ಪ್ಲೇಸ್ ಪೋಡುನ ಪಂದಿ ಅನ್ನ ಇತ್ತಂದತ್ತು ದುಂಬುಡು ಬುಕ್ಕಲ ಎಂಕ ಆಸೆ ಆ ಸ್ಪೆಷಲ್ ಪೋದು ಪ್ಲೇಸ್ ಪೋದು ಎಂಕ್ ಈ ನಂಡಲ ಸೆಲೆಬ್ರೇಟ್ ಮಲ್ಪೋಡು ಈ ಬರ್ತ್ಡೇ ಅವಡ್ ಅಥವಾ ಈ ನಂಡಲ ಒಂಜಿ ಸೆಲೆಬ್ರೇಟ್ ಮಲ್ಪೋಡು ಪಂದ ಆಸೆ ಸೊ ಅವು ನೆರವೇರೋಡು ಪಂದ ಸೊ ಅವು ನೆರವೇರು ಪಂಡ ನಿಗಲ್ನ ಆಯ್ನಾತ್ ಬೇಗ ನಿಕುಲು ಎಂಕ್ ಸಪೋರ್ಟ್ ಮಲ್ಪೋಡು ಅಂಚನೆ ಹೆಚ್ಚು ಜನ ಸಬ್ಸ್ಕ್ರೈಬ್ ಮಲ್ಪೋಡು ಜಾಸ್ತಿ ಜನ ವ್ಯೂಸ್ ಮಲ್ಪಲೆ ಒಂಜಿ ಅಟ್ಲೀಸ್ಟ್ ಇತ್ತೆ ಒಂಜಿ 5K ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐನಾತ್ ಬೇಗ ಎನ್ನ ಡ್ರೀಮ್ ಇಪ್ಪುನ 10K ಆವೋಡು ಆಬ್ವಿಯಸ್ಲಿ ಐನಾತ್ ಬೇಗ ಆವೋಡು ಏನು ಸೆಲೆಬ್ರೇಟ್ ಮಲ್ಪೋಡು ಆ ಪ್ಲೇಸ್ ನಿಗಳೊಟ್ಟಿಗೆಲ್ಲ ಶೇರ್ ಮಲ್ಪೋಡು ಬಂದು ಎಂಕ್ ಮಸ್ತ್ ಆಸೆ ಉಂಟು ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ನಿಗಳ ಫ್ರೆಂಡ್ಸ್ಗೆ ಮತ್ತೆ ಶೇರ್ ಮಲ್ತದು ಜಾಸ್ತಿ ಸಬ್ಸ್ಕ್ರೈಬ್ ಆಯ್ಸಲೆಕ್ಕ ಮಲ್ಪಲೆ ಸೊ ಮಸ್ತ್ ಜನ ವಿಶ್ ಮಲ್ಪಂದುಲ್ಲಾರು ಇರಿಗೆಡ್ಡೆ ಅವಾರ್ಡ್ ಅಂಚೆ ಇಂಚೆ ಸಕ್ಸಸ್ ಬರಡು ಬಂದು ಥ್ಯಾಂಕ್ ಯು ಸೋ ಮಚ್ ಇರ್ ಮತ್ತೆ ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲಾರು ಅವಾಯ್ವಕ್ಕೆ ಮಸ್ತ್ ಸುಸ್ತಾನ ಎಂಕ್ ಇದು ಪೂರ ಬ್ಯಾಕ್ ಪೇನ್ ಸ್ಟಾರ್ಟ್ ಆನ ಇದು ಪೂರ ಮಲ್ತದು ಬೊಕ್ಕ ಪೋಜಿತ್ತಿನಲ್ಲಿ ಇತ್ತೇನಿಲ್ಲ ಅಕ್ಕುನು ಬಟ್ ನಿದ್ರೆ ಅಂತೂ ಖಂಡಿತ ಬರ್ಪುಜಿ ಎಂಕ್ ದಾದನ್ನು ಗೊತ್ತಿಜ್ಜಿ ಮಧ್ಯಾಹ್ನ ಜೆತ್ತನ ಮಾತ್ರ ರಾತ್ರಿ ಅಂತ ನಿದ್ರೆ ಮಲ್ಪುಜೇನ ಸೊ ಇಂಚನೆ ಮೊಬೈಲ್ ತೊಗೊಂಡು ಲಾಕ್ಸ್ ಮತ್ತು ಒಂದು ಅಂಚನೆ ನಿಖಲ ಕಮೆಂಟ್ಸ್ ಮತ್ತು ಓದೊಂದು ಟೈಮ್ ಪಾಸ್ ಮಲ್ಪೆ ಸೊ ಇತ್ತು ಒಂಚೂರು ಲಕ್ಕಿ ಒಂಚೂರು ಟೈಮ್ ಬರ್ತದೆ 5 o'clock ಆತನ ಸೊ ನಾನು 6 ಗಂಟೆಗೆ ಬಲಸರ ಉಂಡು ಅವಿನ ನಿಖಲ ಒಟ್ಟಿಗೆ ವ್ಲಾಗ್ ಶೇರ್ ಮಲ್ಪೆ ಅಂಚನೆ ಅವಳು ಕೋಲ್ಡ್ ಅಂಡ್ ಬೊಕ್ಕ ವಾಚ್ ಮಾಡ್ತಾನೆ ಓಕೆ ದುಂಬು ಅದೆಲ್ಲ ಎನ್ನೋಡು ಚೆಂಪೈತು ಪ್ಲೇಸ್ ಇಜ್ಜಿಬೋದು ಕುಲ್ಲರಿಗೆ ಜಸ್ಟ್ ವಾಚ್ ಮಂತೊಂದಿಪ್ಪು ಚಾಪರೋಡು ಬಂದವನುಂಡು ಸೊ ಚಾಪರ್ಪೆ ನನ್ನೇ ಬರ್ತದ ನೆಟ್ಟೆ ಬಲ್ಲ ಸರ ನಿತ್ತೆ ಇರ್ಗೆಲ್ಲ ತೂತು ಜರ ರೋಡ್ ಮತ್ತೆ ದೀದಿಪ್ಪೇರ ತೂತು ಜರ ಕಾಲು ಕಟ್ಟಿದ್ದು ಇತ್ನಟ ತೂತು ಜರ ಪೂರ ಪಿಂಚ್ ಸೈಡ್ ಜಾಸ್ತಿ ಮಾಡ್ತು ಒಂಜಿ ಪಾಲೆ ದಂದು ಬತ್ತಲಕ ನೆಟ್ಟ ಕೈ ಮಡಿಗೆ ಹಾಂ ಪಾಡು ಬಲ್ಲ ಸರಿ ಈರೇನ ಹಣ್ಣು ಬರ್ಚನ ಜೋಬುಡು ನಂದು ಅರೇನ ನೆಟ್ ಹೆಚ್ಚು ಬೂಡಕ ಅವಳು ಅವಳಿಗೆ ಏನು ಮಾಮಿನ ವೀಡಿಯೋ ಮಲ್ಪಲೆ ಮೈತೈದಿನ ವೀಡಿಯೋ ಮಲ್ಪಲೆ ಅಕಲ್ ಬಿಸಿ ಗೈಸ್ ಅಕಲ್ ಫುಲ್ ಬಿಸಿ
punya agach welcome back to my YouTube channel. Uno jadi ko apa na ni na ro ma paring ko ini Maya ಪೂರ ಐಟಮ್ ಮಲ್ದಿತ್ತ ಬಟ್ ಮೀನು ಫ್ರೈ ಮ್ಯಾರಿನೇಟ್ ಮಲ್ದಿತ್ತಿನ ಮಿತ್ತ ಅಂಚನೆ ಇತ್ತಂಡ ಮಲ್ಪೊಡಿತ್ತನ್ ಬಟ್ ಈ ನಾನು ಪಂಡ ಮದ್ದನೆಗಿಂತೂ ಇಜ್ಜತ ಬೈಯಗ್ ಬಲಸರತ್ತ ಪಂದು ಮಸ್ತ್ ಸುಸ್ತಾಗಿತ್ತಂಡು ಸೊ ಅಂಚದ ಹುನಸ್ ಮಲ್ತದು ಏನೊಂಚೂರು ಜೆತ್ತೆ ಬೈಯಗ್ ಮಲ್ಪುಕ ಪಂದು ಅಡ್ ಬೊಕ್ಕ ಬೈಯಗ್ ಲಕ್ಕದು ಚಾಪುರ ಪಾಡ್ದು ನೆಕ್ಸ್ಟ್ ಮಲ್ತ್ ಕಾಯಿಸ್ ಮೀರುತ್ತೆ ಜೇದಿರು ಯಾನ್ ಮಲ್ಲಿಂತಲೇ ಉಪ್ಪಿದಾದ ಲೆಕ್ಕ ಹೇರಿತ್ತ ಮಸ್ತ್ ಊಟ ಬಿತ್ತಂಡ ಹೀಗೆ ಬಿಡದ ಲೆಕ್ಕ ಬಂದಿನಿ ಬೆಳ್ಳದ ಹೆಚ್ಚ ಬೆಳ್ಳತ್ತೀರಿ ನೆಕ್ಸ್ಟ್ ಅವಾಯಿ ಬೊಕ್ಕ ಪಲಸರಿ ಮಾತ ಸ್ಟಾರ್ಟ್ ಅಂಡ್ ಅವು ಮತ್ತು ಹಿಂಗೆ ಗೊತ್ತಿ ಜೇನು ಬಂದು ಮಾಮಿ ಪುರ ಗೊತ್ತಿಂದು ಸೊ ರೆಡಿ ಮಾಡ್ತಂದಿತ್ತೇರು ಯಾನ ದೇವರಿಗೆ ಮತ್ತು ದೀಪದಿ ಇದು ನೆಕ್ಸ್ಟ್ ಮೇರಿಗೆ ನೀಪ ಹೊಂದಿತ್ತೇರು ಪಂಡು ಏರ್ಲಿ ಏನಲ್ಲ ಎಣ್ಣೆ ಚಿಕ್ಕಿನ ಬಾಲಿಗೆ ನೀಪ ನಂಚಿ ಇಂಚ ಪಂಡು ಅವು ಬೇವುದ ಇರು ಉಂಡತ ಐಟರಿಗೆ ಮೀಪಾರೊಂದು ಅಂಚದು ನಮಕ್ ಗೊತ್ತಿರು ಅಂಚ ನಮ್ಮ ಬಲಸದ ಸೊ ಏನಂಡೆಲ್ಲ ತಪ್ಪಿತ್ತೆಂದು ಕ್ಷಮೆ ಮಲ್ಪಲೆ ನಮಕ್ಲ ಕರೆಕ್ಟಾಗಿ ಗೊತ್ತಿಜ್ಜಿ ಇಂಕ್ ಮಾಮಿ ಗೊತ್ತಿಪ್ಪುನ ತಾರು ಮಲ್ದೇರು ಕೆಲವು ಜನಕ್ಕೆ ಪರ್ಫೆಕ್ಟಾದ ಗೊತ್ತಿಪ್ಪುನಕ್ಲು ಈ ವಿಡಿಯೋ ತೊಗೊಂಡಿತ್ತಂಡ ದಾದಂಡೆಲ್ಲ ಮಿಸ್ಟೇಕ್ ಇತ್ತಂಡ ಪನ್ಲೆ ಅಂಚನೆ ನಮಗೆ ಗೊತ್ತಿಪ್ಪುನತ ನಮ್ಮ ಮಲ್ದ ಎಂಕಂತೂ ಐತ ಬಗ್ಗೆ ಪೂರ ದಾಲ ಗೊತ್ತಿಜ್ಜಿ ಇಂಕ್ ಮಾಮಿ ಪಂದು ಕೊರ್ಪೇರು ಅಂಚೆ ಏನು ಮಲ್ತೊಂದಿತ್ತೆ ಆತೆ ದಾದಂಡೆಲ್ಲ ಮಿಸ್ಟೇಕ್ ಇತ್ತಂಡ ಐಟ್ ಕ್ಷಮೆ ಮಲ್ಪಲೆ. ಸೊ ಗಾಯ್ಸ್ ಈ ವಿಡಿಯೋ ನಾನು ಇದಕ್ಕೆ ಎಂಡ್ ಮಾಡ್ತೊಂಡಿಲ್ಲ ಈ ವ್ಲಾಗ್ ನಿಗ್ಲಿ ಒಂತಂಡಲ್ಲ ಇಷ್ಟ ಆದಿತ್ತು ಲೈಕ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡಿ ಐನಾತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪವಳೆ 10K ಸ್ಪೆಷಲ್ ಪ್ಲೇಕ್ಸ್ ನಿಗಲೊಟ್ಟುಗಳ ಶೇರ್ ಮಲ್ಪಲೆ ಅನ್ಕಾತೊಂದಿಲ್ಲ ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವ್ಲಾಗ್ ಇರ್ತಿತ್ತು ಬಾಯ್.